ಅಂತೊಂದುಲ್ಲ ತುಕ ಏರ್ ಮಾತ ಬರ್ಪೇರ್ ಪಂತು ಓಡು ಕಮ್ಮಿ ಜನ ಅಂಡ ಬೇಗ ಎಂಡ್ ಆಪುಂಡು ಲೈವ್ ಆಂಡ್ ಸುಮಾರು ದಿನ ಅಂಡ್ ಲೈವ್ ಬರಂದೆ ಇನ್ನು ಇಲ್ಲಡಿತ್ತೆ ಫ್ರೀ ಇತ್ತಡು ಮೇಯ್ನ್ ಅದು ಕರೆಂಟ್ ಇಜ್ಜಾಂಡು ಬೋರಾಂಡು ಮಸ್ತ್ ಬೋರಾಂಡು ಅಂಚ ಲೈವ್ ಬತ್ತನ ಬತ್ತೆಂಡ PUCದ ರಜೆ ಟಿಪ್ಪುನ ಜೋಕುಲು ಬರುವಿರ್ತದೆ ತುಯ್ಯರೆ ಎರಡ್ಲ ಬತ್ತಿತ್ತಂಡ ಹಾಯ್ ಪಂದ್ ಮೆಸೇಜ್ ಪಾಡ್ಲೆ 0 ಕೌಂಟ್ ತೋಚ್ಪೋಂಡು ಸಾಯಿನಾಥ್ ಸೈಬರ್ ಹಾಯ್ ಹಲೋ ಸಮೀಕ್ಷಾ ಶೆಟ್ಟಿ ಹಾಯ್ ಅಕ್ಕ ಹಲೋ ಯಶೋದಾ ಶಂಭೂರು ಹಾಯ್ ಅರ್ಚನಾ ಪರೀಕ್ಷಿತ್ ಹಾಯ್ ಡಿಯರ್ ಹಲೋ ಸರ್ವೇರ್ನ ಆಶೀರ್ವಾದ ಹಾಯ್ ಹಲೋ ರೇಷ್ಮಾ ಉಚ್ಚಿಲ ಹಾಯ್ ಹಲೋ ಮಾತಿರಿಗ್ಲಾ ಬಯ್ಯದ ಚಾರಣ ಮಾತಿರ್ನಲ್ಲ ರಕ್ಷಿತಾ ಪೂಜಾರಿ ಯಾರು ಹಾಯ್ ಸಿಸ್ ಹಲೋ ಸಮೀಕ್ಷಾ ಶೆಟ್ಟಿ ಈರು ಒಲ್ಪ ಇಪ್ಪುನಕ್ಕ ಯಾನ್ ಕುಡ್ಲಾಡಿಪ್ಪುನ್ ಯಾನ್ ಸಾಯಿನಾಥ್ ಸೈಬರ್ ಚಾಂಡ ಯಾನ್ ಚಾಪಾರ್ ಪೂಜಿ ನಿಖಲ್ನಾಂಡೆ ದೇವಕಿ ದೀಕ್ಷಿತಾ ಹಾಯ್ ಅರ್ಚನಾ ಪರೀಕ್ಷಿತ್ ಚಾಂಡೆ ಯಾನ್ ಚಾಪಾರ್ ಪೂಜಿ ನಿಖಲ್ನಾಂಡೆ ಐಫೋನ್ ಹಾಯ್ ಹಲೋ 21 ಜನ ಬರ್ತೀರಿ ಓಕೆ ಸಮೀಕ್ಷಾ ಶೆಟ್ಟಿ ಅಂಕಲ್ನ BC ರೋಡ್ BC ರೋಡ್ಡೆ ಸರ್ವೇರ್ನ ಆಶೀರ್ವಾದ ಅಂಡ್ ರೇಷ್ಮಾ ಫಸ್ಟ್ ಲೈಕ್ ಥ್ಯಾಂಕ್ ಯು ಒಟ್ರಾಸಿ ದೊಂಬುಂಡು ಮಾರ ಆಪುಜಿ ತಡೆ ಪೂಜಿ ಒಟ್ರಾಸಿ ಪಡ್ತು ಮೋನೆ ಮಾತ ಕಿರ್ಮಗ ಅಂದಾಪುಂಡು ಆ ನಮ್ಮನೆ ಬೆಚ್ಚ ಬೆಚ್ಚಾಪು ಬರ್ಸ ಬನ್ನಗ ನೆರ್ಪ ನಮ್ಮದ ಅದ ಬರ್ಸ ಮಾರ ಬಂದು ಒಂಜಿಲ ಕಡೆ ದೊಂಬುರ್ದು ಬರ್ಸನೆ ಅವ ಅಂತ ಪರೊಂದುಲ್ಲ ಬಲೆ ಪೂಜಾಶ್ರೀ ಹಾಯ್ ಜೀವಿತಕ್ಕ ಹಲೋ ಗಾಯತ್ರಿಕೆ ಹಾಯ್ ಹಲೋ ಸಮೀಕ್ಷಾ ಶೆಟ್ಟಿ ಇನಿ ಪ್ರೋಗ್ರಾಮ್ ಇಜ್ಜಕ್ಕ ಇನಿ ಇಜ್ಜಿ ಕೋಡೆತ್ತನು ಉಬಾರಡು ಇನಿ ಡ್ರಾಮಾ ಪ್ರಾಕ್ಟೀಸ್ ಉಂಡು ಎಲ್ಲ ಉಂಡು ಎಲ್ಲ ಕುತ್ತಾರಡೆ ಡ್ರಾಮಾ ಪ್ರಾಕ್ಟೀಸ್ ಆಪುಂಡತಿ ಅಲ್ಪನೆ ಮೆಹಂದಿ ಇವೆಂಟ್ ನಿಶ್ಮಿತಾ ಅಮೀನ್ ಹಾಯ್ ಹಲೋ ಮ್ಯಾಮ್ ರಾಫಿಯಾ ಹಿಯರ್ ರಾಫಿಯಾ ಹಾಯ್ ಪುದರ್ ನೆನಪಾಂಡು ಮೋನೆ ನೆನಪ ಒಂದಿಜ್ಜಿ ಫೇಸ್ ಕಟ್ ಸುಜನ್ ಬಿರ್ವಾಜ್ ಹಾಯ್ ಹಲೋ ಅರ್ಚನಾ ಪರೀಕ್ಷಿತ್ ಕಮ್ಮಿ ಆಂಡೆ ಹುಷಾರು ಜನತೆ ಕಮ್ಮಿ ಓಕೆ ಟೈಪ್ ಪಂಡ ಏನೋ ಗೊತ್ತಾ ಆಲ್ಮೋಸ್ಟ್ 1 ಮಂತ್ ಅವನು ಬತ್ತನು ಜ್ವರ ಬತ್ತು ಪೋತುಂಡು ಬಟ್ ಏನ ವಾಯ್ಸ್ ಪಿರಬೈಜಿ ದುಂಬುದ ವಾಯ್ಸ್ ದಾದ ಇತ್ತುಂಟುಲೆ ಅವು ಸರಿ ಆತಿಜಿ ದೈತ್ತವನ್ ಪುನಃ ಬಂದು ಗೊತ್ತಾಪುಜಿ ಶೀತ ಕಮ್ಮಿ ಆತನು ಕೆಲವರು ಕೆಬಿ ಬೆನೆಪ್ ಬೊಕ್ಕ ಹೋಸ್ಟಿಂಗ್ ಮಾತ ಪೋಪೆತೆ ಒಂದಿನ ಬ್ರೇಕ್ ಇಪ್ಪು ಕುಡಿದಿನ ಹೋಸ್ಟಿಂಗ್ ಇಪ್ಪು ಪನಿಕ್ ಮಾತ ಪೋದು ಬನ್ನಾಗ ಏತ್ ಮಂತನೆಲ್ಲ ವೇಸ್ಟ್ ಪನಿ ತರಿಕ್ ಬುರುಂಡ ಶೀತ ಆಪುಂಡತೆ ಎಂ ವೆಂಕಟ್ ಹಾಯ್ ಜೀವಿತಾ ಹವ್ ಆರ್ ಯು ಹ್ಯಾವ್ ಯು ರಿಕವರ್ಡ್ ಫ್ರಮ್ ಯುವರ್ ಕೋಲ್ಡ್ ಹ್ಯಾವ್ ಯು ಈಟನ್ ಐ ಆಮ್ ಫೈನ್ ಹವ್ ಆರ್ ಯು ಎಸ್ ಆಲ್ಮೋಸ್ಟ್ ಐಮ್ ರಿಕವರ್ಡ್ ಸ್ವರ ಒಂಜಿ ಬತ್ತನ ನಡತೆ ರೇಷ್ಮೆ ಮುಚ್ಚಿಲ್ಲ ಹೇಗಿದ್ದೀರಾ ನಾನು ಚೆನ್ನಾಗಿದ್ದೇನೆ ನೀವು ಹೇಗಿದ್ದೀರಾ ಹೋಸ್ಟಿಂಗ್ ಎಡ್ಡೆ ಮಲ್ಪುವರಿಯೇ ಏನ್ ಎನ್ನ ಮದಿಮೆಗಳ ಈರೆ ಹೋಸ್ಟಿಂಗ್ ಸಿಂಚನ ಏಪೆರ್ರ ಮದಿಮೆ ನೀವು ಹೇಗೆ ಇದ್ದೀರಿ ಐ ಆಮ್ ಫೈನ್ ನೀವು ಹೇಗಿದ್ದೀರಿ ವಿನಯ್ ಕುಮಾರ್ ಹಾಯ್ ಹಲೋ ಶಮಾ ಆಚಾರ್ಯ ಹಾಯ್ ನಿಖಲ್ನ ಹೋಸ್ಟಿಂಗ್ ಎಡ್ಡೆ ಆಪುಂಡು ಥ್ಯಾಂಕ್ ಯು ಸರ್ವೇರ್ನ ಆಶೀರ್ವಾದ ಮರ್ದು ಪೋತು ಸರಿ ಮರ್ದು ಪೋತೆ 2 ಸರಿ ಪೋಯ ಮರ್ದು ದಾದನ ಜ್ವರ ಕಮ್ಮಿ ಅಂಡು ಮರ್ದಡು ಬಟ್ ವಾಯ್ಸ್ ದಾದನ ಗೊತ್ತಾ ಒಂದಿಜ್ಜಿ ಅವೇನ ಗೊತ್ತಾ ಜ್ವರ ಇಪ್ಪುನಾಗ ಹಿಂಗೆ ತರಬೇನೆ ಉಂಟುಂಡು ದಾರ ಕಾಣ ತಿಂದಿಜ್ಜನು ಆಫೀಸಿಗೆ ಪೋದಿತ್ತೆ ಆಫೀಸಿಗೆ ಪೋದು ಪಿರ ಬನ್ನಾಗ ಒನಸ್ಲ ಮಂತಿಜ್ಜಿ ಸೀದಾ ಇಲ್ಲಡೆ ಬತ್ತ ಒನಸಂಬಕ ಬನ್ನಿ ಮೂಜಿಗಟ್ಟೆ ಆದಿತ್ತಂಡು BC ರೋಡ್ ಆಫೀಸ್ ಅವದಾದಂಡು ಕಾಂಡ್ಲ ತಿಂತಿಜಿ ಮಧ್ಯಾಹ್ನ ಒನಸ್ ಮಂತಿಜಿ ಪನ್ನಾಗ ಕಣ್ಣು ಕತ್ತಲ್ಲ ಅಂಡು ಇಂಕ್ ಸೊ ಯಾನ್ ತಕೊಡ್ ಜತ್ತೆ ಆನಿದಾದ ಬಂದು ನಮ್ಮ ಮಣಿ ಪರ್ಬಾಣತೆ ನಮ್ಮ ದಾತ ಪರ್ಬಾಯಿನ ಪರ್ಬ ಇತ್ತು ನಮ್ಮ ಅನ್ಸದು ಫುಲ್ ಕ್ಲೋಸ್ ಇತ್ತು ಶಾಪ್ ಮಾತ ಸೊ ಏನು ಐಸ್ ಕ್ರೀಮ್ ಪಾರ್ಲರ್ ಓಪನ್ ಇತ್ತು ಐಸ್ ಕ್ರೀಮ್ ಪಾರ್ಲರ್ ಪೋದು ದಿಲ್ಖುಷ್ ಐಸ್ ಕ್ರೀಮ್ ತಿಂತೀನಿ ಐಟು ಫ್ರೂಟ್ಸ್ ಇಪ್ಪುಣತ ಜ್ವರ ಇತ್ತಂಡು ಜ್ವರ ಇದ್ದದೆ ದಿಲ್ಖುಷ್ ಐಸ್ ಕ್ರೀಮ್ ತಿಂತೀನಿ ಅನ್ಸದು ಅವು ವಾಯ್ಸ್ ದಾದನ ಆಂಡ್ ಚರ್ಬೆ ತೆಂಕ್ ದಿಲ್ಖುಷ್ ತಿಂಡತ ಕೂಡ ಮೆಗ್ಗೆಗೆ ಬಂದು ಗಡ್ಬಡ್ ಪಾರ್ಸೆಲ್ ಪಾತೊಂದು ಬೈದೀನಿ ಮೆಗ್ಗೆ ಆನಿ ಕೇಟ್ರಿಂಗ್ ಪೋದಿತ್ತೆ ಸೊ ಐಸ್ ಕ್ರೀಮ್ ನೀರು ಹಾಪುಂಡತ ಫ್ರಿಜ್ ಇಜ್ಜತಿ ಇಲ್ಲಡ್ ಅವೆಲ್ಲ ಯಾನೇ ತಿಂದೀನಿ ತೆಲ್ಕೇರ್ ಪುಣಿತ್ತೆ
ಲಿಂತ್ ಫ್ರೆಂಡ್ ಒಂತೆ ತೋರ ಆಯಿರಿ ಜೀವಿತ ಒಂತೆ ಎತ್ತು ಮಸ್ತ್ ತೋರ ಆತೆ ನನ್ನ ಕಮ್ಮಿ ಆಪೆ ಡೋಂಟ್ ವರಿ ಬೇಗಡೆ ಕಮ್ಮಿ ಆಪೆ ಡಯಟ್ ಪ್ಲಾನ್ ಮತ್ತು ಮಂತೊಂದುಲ್ಲ ಪಂಡ ಇತ್ತೆ ಹೋಸ್ಟಿಂಗ್ ಮತ್ತು ಪೋಪೆತೆ ಅಲ್ಲಿ ಫುಡ್ ಚಿಕನ್ ಸಮ ತಿನ್ಪುಣತೆ ಬೊ ಕೇಟ್ರಿಂಗ್ ಪೋಪೆ ಎಲ್ಲ ಚಿಕನ್ ಸಮ ತಿನ್ಪುಂಡು ಅಂಚ ತೋರಾತಿನೆ ಫೇಸ್ ಫ್ಯಾಟ್ಲ ಕಮ್ಮಿ ಉಂಟು. ಭಾಗ್ಯಶ್ರೀ ಕಾಂತ ಅವರ ಹಾಯ್ ಅಕ್ಕ ಹಲೋ ಸಿಂಚನ ಎನ್ನ ಮದುವೆಗೆ 5 ವರ್ಷ ಬುಡ್ದಿ ಒಬ್ಬ ದೇವರ ಅದಾಗ ಎನ್ನ ಹೋಸ್ಟಿಂಗ್ ಬಂದ ಪುಣ ಅಂತ. ಆಶಾ ವಿಶ್ವನಾಥ್ ಪೂಜಾರಿ ಕೋಲ್ಡ್ ಪರ್ಪಿನ ಬುಡ್ಲೆ ಆಪುಜಿ ಆಪುಜಿ ಈ ದೊಂಬುಗು ಕೋಲ್ಡ್ ಪರ್ಪಂತ ಕುಲ್ಲರ ಆಪುಜಿ. ಶಜ್ಮಿ ಗೊತ್ತುಂಟ ನಿಮಗೆ ಯಾರದು? ಪೂಜಶ್ರೀ ರೆಡ್ ಕಲರ್ ಹೇರ್ ಡ್ರೈಯರ್ ಇತ್ತಂದತೆ ಅವು ಮೀಶೋದ ಅಕ್ಕ ಅಂದವು ಮೀಶೋದ ನನಗೆ ಕಮೆಂಟ್ ತುಯ್ಯ ಲಿಂಕ್ ಎಂದಿತ್ತಾರತ್ತ ಬಟ್ ಅವು ಎಡೆಜಿ ಬೇಗ ಡ್ರೈ ಆಪುಜಿ ಕಮ್ಮಿದವು 200ದ ಆತ ಇಫೆಕ್ಟಿವ್ ಇಜ್ಜಿ ಐಡ್ದು ಟೇಬಲ್ ಫ್ಯಾನ್ ಕಾಯ್ತಲ್ಲ ಪೋದು ಕುಲ್ಲಿ ಎರಡು ಐಡ್ದು ಬೇಗ ಬೇಗ ನುಂಗುನು ಗೊತ್ತಾಂಡೆ ಒಂದು ಹೇರ್ ಡ್ರೈವರ್ ಬೆಚ್ಚ ಗಾಳಿ ಒಂಜಿ ಬರ್ಪುಣ ಆತೆ ಪಕ್ಕ ನುಂಗುಜಿ ದಾಲ ಯೂಸ್ ಇಜ್ಜಿ ನಾನು ಕೊಡ್ತೇವೆ ಲಿಂಕ್ ಯಾನು. ಭಾಗ್ಯಶ್ರೀ ಸೂಪರ್ ಇರಕ್ಕ. ರೂಪಾ ಹಾಯ್. ಎಂ ವೆಂಕಟ್ ಐ ಆಮ್ ಫೈನ್ ಓಕೆ ಜೀವಿತಾ ಟೇಕ್ ಕೇರ್ ಟೇಕ್ ರೆಸ್ಟ್ ಹ್ಯಾವ್ ಅ ನೈಸ್ ಡೇ ಐ ಆಮ್ ವರ್ಕೌಟ್ ಸ್ಟಾರ್ಟ್ ಬೈ ಓಕೆ ಬೈ. ಚಿಂಟು ಪೂಜಾರಿ ಹಾಯ್. ವಿ ಕೆ ಬಂಗೇರ ಹಲೋ. ಅರ್ಚನಾ ಈ ಸೆಕೆಗೆ ಕೋಲ್ಡೇ ಪರ್ಕ ಪಂದ ಅಪ್ಪನ ಅಂದು ಬಾಂದೆ ಮೋನೆ ತೆಗೆದು ಬಂತೀನಿ ಅವಳ ಕೂಲ್ ಕೂಲ್ ಸಾಬು ನಾವು ಇತ್ತ ಮೆಡಿಮಿಕ್ಸ್ ತಗಲ್ಲ ಕೂಲ್ ಸಾಬುನು ಕೈ ಬೇಡ ಮೊಬೈಲ್ ಡ್ರಿಂಕ್ ಕೂಲ್ ಸಾಬುನು ಏನ ಬಂಡ ಐಟ್ ಮೋನ್ ತೆಗೆನಾಗ ಏನಪ್ಪನ ಗೊತ್ತಾ ನಮಕ್ ನೀರು ಪಾಡಿ ಬೊಕ್ಕ ಕೂಲ್ ಫೀಲ್ ಆಪುಂಡು ಮೋನೆ ಅಂಚ ಅದು ಐಟ್ ಮಾತ್ರ ಮೋನ್ ತೆಗೆದು ಬತ್ತೆ ಇತ್ತ ಬೆಗರೊಂದುಂಡದಾಲ ಪೋಪೆ ಬಂದು ಎಸ್ ಸರಿ ಆಗುತ್ತೆ. ಓದಿಯೇ ಬೇರೆ ಒಂದು ದಾದಾಂಡು ಮಮ್ಮಿ ಝೂಮ್ ಎಂಚಾಯ್ ನೀತ್ ಗೈಸ್ ಪ್ಯಾಕ್ ಪೋದ್ ಬರಡ ಅಂದು ನೆಕ್ಕದಾಯ್ತು ನಾನು ಗೈಸ್.